ಇಲ್ಲಿಗೆ ಅಪ್ಪನಿಗೆ ಅದರಿಗೆ ಬೆಚ್ಚಾಗ್ತದೆ. ಅದು ನಾನು ಇಲ್ಲಿ 23 24 ಉಂಟು ಒಂಜೆ ಕೊಂಜಿ ಫ್ರೀಗೆ ಬಲೆಯ Deton, deton. Ang kain natin. Taas, barpila ka mag-play. Hi, welcome to Manish Shetty vlogs. ಏ ಆ ಪಾತ್ರ ಚುವನ್ನೆ ಒಂದು ನಮ್ಮ ಇನಿ ಒಂಜಿ ಕಂಬಳದಡ್ಡೆ ಪೋನುಲ್ಲ ಅಲ್ಪ ನಮ್ಮ ಊರು ಇನಿ ಪೊಡ್ಮದಲ್ಪ ಕಂಬಲ ಕೂಟ ಒಂಜಿ ಜೆ ಸಿ ಇದಾಗಲ್ಲ ಅದನ್ನು ಸಮಥಿಂಗ್ ಉಂಡು ಆಯ್ತಾ ಕಂಬಳ ಅವನುಂಡು ಅಲ್ಪ ಅಡೆ ಪೋಪ ಇರ್ದುಂಬು ಗಂಗಮ್ಮ. ಯಾರು ಯಾರು ನಾನು ಯಾರು ಅದ್ಯಾರು ಮೊಬೈಲಲ್ಲಿ ಪ್ರಿಯಾಂಕಾ ಮಾತಾಡು. ಪ್ರಿಯಾಂಕಾ ಮರ್ಲಿಯ ಪೊಣ್ಣಾಗ ಹಾಂ ನಿಕ್ಲ ಕೋಟೆ ಅದಿವತಿ ದಿನ ನಾನು ಇಲ್ಲಿಗೆ ಅಪ್ಪನಿಗೆ ಅದರಿಗೆ ಬೆಚ್ಚಾಗ್ತದೆ. ಅದು ನಾನು ಇಲ್ಲಿಗೆ ಹೋಗುದು ಕಂಬಳಗೆ. ಹಾಂ ಬನ್ನಿ ಬನ್ನಿ. ಇದ್ಯಾರು? ಓ ದೇವರೇ ಮೂಲದಾನೆ ಮೋನೆ ಬಾಡುದೀನಿ ಕೂಲಿ ಎತ್ತದ ಕೂಲಿ. ಹಾಂ ಬಾ ಹೊಟ್ಟೆ ಕೂಲಿ ಪಿಲಿ ಪಿಲಿಗಳ ಹೊರಂಡ. ಹಾಂ ಅವರು ಎಡ್ಡಾಪನು ಒಂದುಲ್ಲ ಅವಳು ಒಂಜಿ. ಹ್ಯಾಪಿ ಜರ್ನಿ, thank you. Ganga ಹೋಗಿ ಬರ್ತೇವೆ ನಾವು. ಕಂಬಳ ಕಂಬಳಕ್ಕೆ ಉಂಟು ಹೋಗ್ಲಿ ಬರ್ಲಿಕ್ಕೆ. ನಮಸ್ಕಾರ, ನಾವು ಕಂಬಳಕ್ಕೆ ಹೋಗ್ತೇವೆ. ಕಂಬಳ ಬಂದೇವೆ. ಹೆಲ್ಮೆಟ್ ಹೆಲ್ಮೆಟ್ ಮಾಡುವ ಕೊಡಪ ಕೊಡಪ ಕಂಬಳ ಕಂಬಳ ಕೂಟಕ್ಕೆ ಹೋಗ್ತಿದ್ವಿ. ಜನದ ಜನಸಾಗರ ಜನ ನೋಡಿ, ಜನ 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 ಏಪು ತುಂಬ. ಕೂಟಕ್ಕೆ ನಾವು ಆಗಮಿಸುತ್ತಿದ್ದಾಗಿದೆ ಇದ್ದೇವೆ ನೋಡಿ. Kambalakoota Shri Kateel motor driving school Bajagoli. ಬಜಗೋಲಿಗೆ ಏರಲ್ಲಿ ಇತ್ತಾರೆ ನನ್ನ ಮೇರೆ ಮೋಟಾರ್ ಡ್ರೈವಿಂಗ್ ಸ್ಕೂಲ್ ಉಂಟು. ಬಂದೆ ಓ ಜನ ಓ ಜನ ಓ ಜನ ಓ ಜನ. ಫುಲ್ ನಮ್ಮ ಕಂಬಲ ಕೂಟ ವಿಷಯದ ಬನ್ನಾಗ ಚೇತ. ವಿಜಯನ ನವೆಂಬರ್ 23 24 ಒಕ್ಕಾಡಿಗೋಳಿ ಕೊಡಂಗೆ ವೀರ ವಿಕ್ರಮ ಜೋಡುಕಾರ ಕಂಬಳ ಈ ಕರೆಕ್ಟ್ ನಡಪತ್ತೆ ಒಕ್ಕಾಡಿಗೋಳಿ. ಹಲೋ, ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಅದೇ ಅದೇ ಅರ್ಜೆಂಟ್ ಕಂಬಳ ಬರ್ಬೋದು. ಟಿಕ್ಕಲ್ಲು ಕೀರ್ತನ್ ರಾಜೇಶ್ ಬಾಣಾರ್ ನೆಲ ವೀರಗರೆ ಶ್ರೀಬೈಲ್ ಖಂಡಿಗ ಆಯಂಡ್ರ ನೆಲ ವಿಕ್ರಮಗರೆ. ವೀರಕರಿತ ವೀರಕರಿತ ಸರಿ. ಈ ಕಾರ್ಯಕ್ರಮ ಕುಕ್ಕಿಪಾಡಿ ಪಂಚಾಯತ್ ಅಧ್ಯಕ್ಷರಾಯನ ಶ್ರೀಕರ್ ಅವರ ಉಪಸ್ಥಿತಿ. ಬರ್ಪಿನ ನವೆಂಬರ್ ತಿಂಗಳ 27 ತಾರೀಕು. ಶಿವನಡಿ ಬೆಟ್ಟದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಾಂಪ್ರದಾಯಿಕ ಕಂಬಳ ಆ ಜೋಡುಕರದ ಮುಖಾಂತರವಾದ ಕಂಬಳ ಕುಟ್ಟ ನಡಪಡು ಒಂದು ದೈವಾರಾಧನದ ಕಟ್ಟದ ಪ್ರಕಾರವಾದ ಕಂಬಳ ಕುಟ್ಟ ಮಲ್ಕೊಡೇ ಪನ್ಕೊಂಡು ಅಂಚಿನ ಪ್ರತೀತಿ ನೆಲೆಯಲ್ಲಿ ಆ ಕಂಬಳ ಕುಟ್ಟನ ಆಯೋಜನೆ ಮಲ್ತೊಂದಿರಿ ಖಂಡಿತ ಆ ಸ್ಪರ್ಧೆ ಮಲ್ಪರ ಬಲ್ಲುದ ಸಬ್ ಜೂನಿಯರ್ ಬೊಕ್ಕ ಬಲ್ಲುದ ಜೂನಿಯರ್ ವಿಭಾಗದಲ್ಲಿ ಮಾತ್ರ ಅವಕಾಶ ಉಂಟು. ಬಲ್ಲುದ ಜೂನಿಯರ್ ಬೊಕ್ಕ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಆ ಸ್ಪರ್ಧೆ ಮಾಡಲು ಅವಕಾಶ ಬಂದು ಬರ್ಪಿನ 27ನೇ ತಾರೀಕಿನಲ್ಲಿ ಮಾತ್ರ ಎಲ್ಲ ಕಂಬಳ ಕುಟ್ಟದ ಭಾಗವಹಿಸುವವರು ಪನ್ಕೊಂಡು ಈ ಸರ್ತಿ ಐಡಿಯಾ ಅದೇ ಎಂಜಿ ಐಡಿಯಾಲ್ದ ಆಫರ್ ಉಂಡು ಮುಲು ಕಮಲ ಬೈದೇರು ಕಮ್ಮಿಡ್ ಉಂಡು ಒಂಜೆ ಕೊಂಜಿ ಫ್ರೀಗೆ ಬಲೆ ಅಂಚನೆ ಮೂಲು ಸ್ವೀಟ್ ಕಾರ್ನ್ ಉಂಡು ಈರ್ ಇಂಚು ಉಂತುಲಿ ತೆಲ್ಪ್ಲಿ ಅದೇ ಊರಿ ಚಪ್ಪಾಳೆ ಬಟ್ಟೋಡಿ ಮಾತೆಲ್ಲ ಚಪ್ಪಾಳೆ ಬಟ್ಟೋಡು ಬಾಯಿ ಬರಂದಿನ ಬಾಲೆ ಸಮ ಸಮಾನ ಗತ ವಿಜಯನ್ನ ಚಪ್ಪಾಳೆ ಬರೋಡು ದೇವಣ್ಣ ಗಿಡಪ್ಪನಾಗಲ ಬರೋಡು ಬೈಸಲು ಹಿಡ್ಕೊಳ್ಬೋದು. ಸರಿ ವಿಜಯಣ್ಣ ನವೆಂಬರ್ 23 24 ಒಕ್ಕಾಡಿಗೋಳಿ ಕೊಡಂಗೆ ವೀರ ವಿಕ್ರಮ ಜೋಡುಕವರ ಕಂಬಳ ಈ ಕರೆಕ್ಟ್ ನಡಪೆರಂಡು ಕಂಬಳದ ಎರುತ್ತ ಯಜಮಾನರ ಮಕ್ಕಳು ಕಂಬಳಾಭಿಮಾನಿಗಳು ಬರ್ತದೆ ಈ ಸಿದ್ಧಗಟ್ಟೆ ಒಕ್ಕಾಡಿಗೋಳಿ ಕಂಬಳದವರಿಗೆ ಓಟಗಾರ ಒಕ್ಕಾಡಿಗೋಳಿ ಹತ್ತಿರಿ ಸುರೇಶ್ ಶೆಟ್ಟಿ ಕಂಬಳ ಕೂಟಕ್ಕೆ ಆಗಮಿಸಿದರು. ಅವರ ಸಮಸ್ತ ಕಂಬಳ ವೀರಕರೆತ್ತ ಬೋಳಂತೂರು ಮಠದ ಉಲೇಶ್ ಸಾಹೇಬ್ ಬೋಳಂತೂರು ಮಠದ ಉಲೇಶ್ ಸಾಹೇಬ್ನ 14.00. ಅಂಚನೆ Rotary club Loreto ಸರ್ವ ಸದಸ್ಯರ ಪರವಾದ ತುಂಬ ಹೃದಯದ ಸ್ವಾಗತ ಬಯಸುವುದು. ವೀರಕರೆ ವೀರಕರೆ ಯಾರು ಎನ್ನನೆ ಮೋನೆ ತೋಯ್ಪದಿನಿ ಕೆಲವರು ಅಂಚಿನ ಜಾಪುಂಡು ಎಂಗ್ಲು ಕಮಲ ಬೈದ ಮುಲ್ಪ ಕೊಡಂಬಾಡು ಜನ ಐತೆ ನನ್ನ ಕತ್ತಲೆ ಜನ ಈ ಕಡೆ ಮಧ್ಯಾಹ್ನ ಜನ ಇತ್ತೇರಿ ಉಂಟೆ. ಹಾ ಎನ್ನ ಊರುಂದೆ ಎನ್ನ ಊರುಂದೆ ಸಿದ ಬೆಲುವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ಬೇರೆ ಫಾಲೋ ಮಂದ ಸಾವಿರಪುರ ಸಾವಿರಪುರ ಹಾಂ ಸಾವಿರಪುರ ಯಾನು ಸಾವಿರಪುರ ಬಂಡನೆ ದೇವಲೇ ಅದೇ ಲೈಮ್ ಸೋಡದಾರ ಬಂಗೋಡ್ರು ಮೂರು ಈ ಸರ್ತಿ ಪಾಪವ. ನಮಸ್ಕಾರ. ಹಾಂ ಕತ್ತಲೆ ಜನ ಜಾಸ್ತಿ ಮುಲ್ಪ ಎದುರ್ದು ಒಂದು ಬೋಯಂದ ಎದುರು ಅಲ್ಲ ಗಾಡಿ ಬ್ಲಾಕ್ ಆತೆ ಒಂದು ಅಂದಿ ಡೇ ಸರಿ ಬೋಲೆ ಅಣ್ಣ ಬೋಲೆ ತಾಗೆ ತಾಗೆ ಇಟ್ಟಲ್ಲ ಸರಿ ಇಂಗ್ಲು ಪಿದಾಡ್ಯ ಅಲ್ಪ ನಮಗೆ ಚೇಂಜ್ ಕುಲರ್ ಪಾತಿರ್ ಬರೋದು ಕೋಟಿಗೆ ಪಾತಿರ್ ಬರ್ತೀರಿ ಎಸ್ ಕಮ್ಲಾಗ ನಾ ಬರ್ ಉಲ್ಟಾ ದಾಂಡು ಅಂದ ಬರ್ಬಾ.